Hi friends, welcome back to my YouTube channel. ಎಂಚೊಲ್ಲಾರ್ ಮಾತೆರ್ಲ ಸೌಕ್ಯಲ್ಲಾರ್ ಪಂದೇನು ಎನ್ನುವೆ ಏರ್ಪುರಿನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನೊಂದು ವೀಡಿಯೋನ ಶುರು ಮಲ್ತೊಂದುಲ್ಲೆ. ಅಮ್ಮ ಇತ್ತೆ ಬೀಡ್ದಲ್ತು ಮೀನು ಪತ್ತೊಂಬತ್ತೇರು ಮುರು ಮೀನು, ಹೆಚ್ಚು ನಿಮಿಷ ಮುರು ಮೀನು ಅದಿಪ್ಪೊಡು. ಅಮ್ಮ ಇಜ್ಜೇರ್ನೇಟೆ ಇಜ್ಜಿನ ಕೇಂದಿತ್ತು ಅಲ್ಲಿ. ಏನಪ್ಪ ಪಂಡ ಅಮ್ಮ ತಪ್ಪು ಪೇರು ಬೀಡ್ದಲ್ತು ಬತ್ತದ ಕಿದೆಕ್ ತಪ್ಪಾವಡತೆ. ಅಂಚ ಕೈಕಂಜಿಲಿಗೆ ಕೋಡಂತೆ ಬರ್ಸ ಬೈದನ್ನು ಬೊಕ ಬರ್ಸ ಬತ್ತಂಡ ಜಾಸ್ತಿ ಆತೆ ಕಿದೆ ಪೂರ ಕಿಚ್ಚಡ್ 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 ಅಂದಾಪುನು. ಅಂಚ ಅದು ಯಾನ್ ಮೀನು ಪಿದೆ ಪತ್ತೊಂಬತ್ತೆ ಅಮ್ಮಲೆ ಎಲ್ಲ ಸೇರ್ದು ನಾನು ಮೀನು ಮಲ್ಪುಗ ಅಂದ್. ಅಮ್ಮ ಬೊರ್ಚಿ ಬಂಡೇರು ಕುಲ್ಲಾರ ಆಪುಜಾತ ಅಂದ್. ಯಾಪಂಡೆ ಮನಸ್ಸಾಪುಂಡು ಎಂಕ್ಲ ಮೀನು ಮಲ್ಪಾರ ಅಂದವು ಯಾನೆ ಮಲ್ತೊಂದಿತ್ತನತೆ ಎಂಕ್ ಖುಷಿ ಆಪುಂಡು ಮೀನು ಮಲ್ಪಾರ ಅಂದ್. ಎನ್ನ ಮೀನುಗಂದು ಏತ್ ಜನ ಕಾತುಂತುದಿರ್ತುಲಿ ದೆ ಮೊಕುಲು ರಡ್ಡ್ ಜನ ಮೂಲು ಆಯ್ ಒರಿ ಅವ್ಲು ಉಲ್ಲೆತುಲಿ. ಇನ್ನ ಗೊತ್ತಾಯ್ಜಿಂಡಲ ಮೀನು ಮಲ್ಪುನಗ ಒಂಜಿ ಗೊತ್ತಾಪುಂಡು. ಒಲ್ಪ ಇತ್ತುಂಡಲ ಪಾರ್ ಬರ್ಪೇರು ಅಂಚ ಬಂಗಾಲ ಕೊರ್ಪೇರು ಮೀನು ಮಲ್ಪುನಗ. ಬೊಕ್ಕ ದಾದ ಪಂಡ ಅವ್ಲ ಯಾನತೆ ಎನ್ನ ಚೂರ್ಲ ಕೇನುಜೆರ್. ಅಂಚ ಐಕೋಸ್ಕರ ಅಮ್ಮಲೆ ಎಲ್ಲ ಸೇರ್ದು ಮಲ್ಪುಗ ಅಂದ್ ಮೀನು. ಅಮ್ಮಲ ಬತ್ತೇರು ಗಿದಿಕ್ ತಪ್ಪು ಪಾಡೊಂದುಲ್ಲೆರ್. ಅಮ್ಮನ ಕೆಲಸ ಇತ್ತೆ ಬೀರ್ದಲ್ತ ಬತ್ತದು ಒಂದು ಕೆಲಸ. ಅಮ್ಮ ಹಾಯ್ ಬಲ್ನೆ ಅಲ್ಪೊರ್ದೆ. ಹಾಯ್. ಎಂಕ್ಲೆನ ಕಿದೆತುಲೆ ಎಂಚ ಆತಂಡು ದಿನೋಲ ತಪ್ಪು ಪಾಡಾಪುಂಡತೆ. ಇನಿ ಮುರುಮೀನ್ದ ಸಾರು ಮಲ್ಪುಗ ಅಂದ್ ಗೊತ್ತುಜಿ. ಉಂದು ಏನಪ್ಪ ಪಂಡ ಅಡ್ಡೆ ಮಲ್ಪುನ ಇಜ್ಜ ಗೊತ್ತುಜ್ಜಿ. ಏನಂದ್ ಬಯ್ಯನ ತೆಡಿಲ್ ಶುರು ಆಪುಂಡು, ಕರೆಂಟ್ ಪೋಪುಂಡು, ಏನ ಮಲ್ಪುಲೆ ಕಲಿಜ್ಜಿ. ಅಂಚ ತೂಕ ಏನ ಆಪುಂಡು ಉಂದು ಪೂರ ಕನಕ್ಲೇನ ತುಂಡು ಮಲ್ತೊಂದುಲ್ಲೆರ್ ಒಂಗೇನು. ನನ ಒಂತೆ ಬರ್ಸ ಬತ್ತಂಡ ಪೂರ ಚಂಡಿ ಆಪುಂಡತೆ. ತೊಕ್ಕುದುಲಿತ್ತೆ ಏರೆಗ್ಲ ಬೊರ್ಚಿ ಪೂರ ಬೂರೊಂದುಂಡು ತಿರ್ತ್. ಮೂರು ಮೀನು ಮೂಲು ಏತೇತ ಮಲ್ಲ ತಿಕ್ಕೊಂಡು ಒಂದು ಮೀನು ತುಲೆ. ಕೆಲವು ಎಲ್ಲಿ ಉಂಡು, ಕೆಲವು ಮಲ್ಲ ಉಂಡು. ಚು ಇತ್ತ ತಿಕ್ಕು ಜೇರಿಲ್ಲ ಪೂರ ಆಯ್ಬಕ್ಕನೆ. ಖಾಲಿ ಮುಲ್ಲ ತಿಕ್ಕುನ. ಮೀನ್ ಬೋಡ ಅಪ್ಪು, ಮೀನ್ ಬೋಡ. ಎಲ್ಲ ಫ್ರೆಶ್ ಅದು ಬತ್ತೆ. ದಾದ ಪಂಡ ನನಂಜಿ ತರೆ ಬರ್ಚಿಗ ಅಂದ್ ಮಸ್ತ್ ಕೂಜಲ್ಲ ಪೋಂಡು ಉಂಡೆನ್ನ ತುಲೆ ಬರ್ಸಲ ಬರೋದು. ಮೀನು ಮಲ್ತದು ಬರ್ಸ ಶುರು ಅಂಚ ವೀಡಿಯೋ ಮಲ್ಪರ ಆಯ್ಜಿ. ನಾನು ವೀಡಿಯೋ ಮಲ್ಪುಗ ಅಂದು ಕಶ್ಪಾದೆ ವೀಡಿಯೋ ಮಲ್ತ ತುಜಪ್ಪ ಬೇನೆ ಪಕ್ಕ ಆಪುಂಡು ಕೂಜಲ್ ಕಟ್ಟದೆ. ಬಂಗಾನೆ ಇಜ್ಜಿ ನಮ್ಮನ ಕೂಜಲ್ ಕಟ್ಟರು. ದಾದ ಪಂಡ ಬೊಂಬೈ ಇಪ್ಪುನ ಬೊಂಬೈದ ನೀರುಂದು ಇತ್ತ ಊರು ಬತ್ತಿ ಬೊಕ್ಕ ಊರ್ದ ನೀರುಂದು. ಅಂಚ ಬರ್ಸ ಜಾಲ್ ಪೂರ ಮಣ್ಣುದದ್ದೆ ಕಿಚ್ಚಡ್ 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 ಆಪುಂಡು. ಏತ್ ನಿಲವರಿ ಸಿಂಗಲ್ ಇಜ್ಜಿತ್ತೆ. ಅಂಚ ಇನಿ ಈತೆ ಜಗಾಲಿಡೆ ತಿರ್ಗೋಡ ಆತೇನಿ. ಕೋಡದ ವೀಡಿಯೋಡ್ ಪಂದಿತ್ತ ಬರ್ಸ ಆರ್ಪೋಜಿ ಇಂದಿನಿ ಕಾಣೆನ ಬೈದೆ ನಾನು ಎನ್ನ ದೂರ ಪನ್ಪುಂಡು ಬೊರ್ಚಿ ಇಂದೆ. ಕಶ್ಪಾಂಡ ಕಶ್ಪುನವರ ತಜಪ್ಪವೆ ಅಂತ ಕಶ್ಪುಲಾಂಡ್ ತುಲೆ ಮೀನು ಕುಲುತ್ತೆ ರಕ್ಷಣೆ ಫೋನ್ದುಲ್ಲ ಬತ್ತನಾಲ್ ಓರಲ್ಲ ಅಂಚಿಂಚಿ ಪೋತು ಜೆಟ್ಟಿ ಇಷ್ಟ ಇಲ್ಲ ಕಂಡಲ ಪೋದು ಬರ್ಕ ಕೋಲ್ ತೂಲಲ್ಪ ಅಲ್ಪ ನಾಡೊಂಬಲೆ ಪುಲೆ ಅಲ್ಲೆಲ್ಪ ಈ ಜನ ತುಲೆ ಟೊಪ್ಪಿ ನಿಮಿ ಪಾಡ್ದು ಬಿದಾಡ್ನಿ. ದಾದ ಪಂಡ ಕಾಂಡೆ ನೀನಿ ಮುಗಲ್ ಮುಗಲ್ ಉಂಡ ತೈಕೋಸ್ಕರ ಪನಿ ಪನಿ ಬರ್ಸಲ ಬರೊಂದುಂಡು. ಅಂಚ ಪೋದು ಬರ್ಕ ಅಂದ್ ತೋಟದ ನಡುಟು ಪೋಡು. ಉಂಬೆ ಅಂತುಲಿ ಉಂಬ್ಯಾಗ ಒಂಜಿ ಇಲ್ಲು ಒರ್ಗುಜಿ ಕುಲ್ಲ ಪೋದು ಬತ್ತ ಪಪ್ಪೆ ಕೊರಿಯೇರು ಪಪ್ಪೆದ ಸಾರು ಮಲ್ತಾರ ಅಂದ ನಿಜಾಕ್ಲಿಲ್ಲ ಪಪ್ಪೆ ಪಾಡ್ತೇರು ಅಂಚ ಪೋಯಿನಲ್ಲೆಗ್ ಪಪ್ಪೆಲ್ಲ ತಿಕ್ಕುಂಡು ನೇಟ ಊರುಡು ಎಡ್ಡೆ ಬರಿತಾಕಲ ಅವ್ಲು ಏನೆಲ್ಲ ಮಲ್ತೇರ್ನ ತರಕಾರಿ ಅತಿ ಇಂಕ್ಲಿಲ್ಲ ಅಲ್ಲ ಏನೆಲ್ಲ ಮಲ್ತಂಡು ಇಂಕುಲ್ಲ ಕೊರ್ಪ ಅಕುಲ್ಲ ಏನೆಲ್ಲ ತರಕಾರಿ ಮಲ್ತಂಡ ಅಕುಲ್ಲ ಕೊರ್ಪ ತೌತೆ ಪೂರ ಮಲ್ತೊಂದು ಇಪ್ಪುಂಡತೆ ಅಪಗ ಕೊರೊಂದಿತ್ತ ಎಂಕುಲ್ಲ ಅಂಚ ಪನಿ ಪನಿ ಬರ್ಸ ಬರೋದುಂಡು ನಾನು ಜೋರು ಬರೋದು ಇಲ್ಲಡೆ ಪೋಪಂದು ಎಂಕುಲ್ಲ ಪಿದಾಡ್ನಿ ಅಂಚ ದೊಡ್ಡ ಎತ್ತೇರು ದೊಡ್ಡಡ ಪಾರ್ತಿಯದ್ದು ಬರ್ತೇನೆ ಅಂಚ. ಹಾಂ ಸರಿ ಕುಲ್ಲೇನಿಲ್ಲ. ಹ್ಞೂ ಜಿಯಾನಕ್ಕೆ ಬರ್ರ ಮನಸ್ಸಿಜ್ಜಿ ಅವಳು ಕುಲ್ದೋಲಿಗೆ ದೊಡ್ಡಡ ಪಾತಿರೊಂದು ಕಾಂಡಲ್ಲಿ ಬೆಂದಿರೆ ಪಾಡ್ದು ಬಯ್ಯ ಮುಟ್ಟ ಗಮೆಲೋ ಒಂದಿಪ್ಪಲು ಕಾಂಡ ಹೊರತ ಮೀಪುನ ಪೂರ ಮೀದ ಅಂದಿಪ್ಪಲ್ನ ಅಂಚ ಬತ್ತೆಂಕ ಬಾಲೆಲ್ಲ ತೊಂಬೋದಿತ್ತದೆ ನಾನು ಜೆಪ್ಪುನಲ್ಲ ಪೊರ್ತು ಅದಕ್ಕೋಸ್ಕರ ಬರ್ತೇನೆ. ಪಪ್ಪೆ ಬಡೆ ಪಪ್ಪೆ ಪಪ್ಪೆದೆ ತೊನ್ನ ಕ್ಲಿಯರ್ಲಿಜ್ಜಿ ಕಟ್ಟೆಗೆ 50 ರೂಪಾಯಿ. ಹಾಂ ಪಪ್ಪೆ ಓಡಮ್ಮ ಪದೆಂಗಿ ಪಾಡ್ದು ಮಲ್ಪೊಡಿಗೆ ಪದೆಂಗಿ ಗೊತ್ತು ಚೊವೆ ಏನಂದು ಎಂಕುಲು ಪೋನಗಾರ ದೊಡ್ಡ ಕಟ್ ಮಲ್ತದ ಈಗ ಇತ್ತೇರು ನಮಕ್ ಕೊರ್ರಂದು ಉಲಾಯಿ ಗೊಬ್ಬೋಡು ಜಿಯಾನ್ ಉಲಾಯಿ ಬರ್ಸಾರೊಂದುಂಡು. ಆಮೇಲೆ ಬಿಡು ಅಪ್ಪ ಪೋಪುಜು ಇತ್ತಿನ ಪೂರ ಗೊಬ್ಬರ. ಏರ್ they ಪಿದೆ ಬೊಂಡ ನೆರ್ಪೇನ್ ಕೆಸರು ದೊಂಕೊಂದು ಶೀತ ಆಪುಂಡು ಬೊಕ್ಕ. ಅದ ಪಂಡ ನಿಕ್ಲೆಗ್ ಒಂಜಿ ತೆತ್ತಿದ ಜಪ್ಪವೆ ನಿಕುಲು ಊರ್ದ ಅಂಗಡ್ದ ಪೂರ ತೆತ್ತಿ ತೂದಿಪ್ಪರು ಬೊಲ್ದು ಬೊಲ್ದು ಇಪ್ಪುನು ತುಲೆ ಊರ್ದ ತೆತ್ತಿ ಎಂಕ್ಲೆನ ಇಲ್ಲಡೆ ಕೋರಿ ತೆತ್ತಿ ದೀತೆಂಡು ಮೂಜಿ ತೆತ್ತಿ ದೀತೆಂಡು ಯಾನ್ ಒಂಜಿ ಪತ್ತೊಂದು ಮೂಜಿ ನನ ತೆತ್ತಿ ಪತ್ತೊಂದು ಪುಡಪ್ಪುನು ಬೊರ್ಚಿಂದು ಉಂದು ಇತ್ತೆ ತೆತ್ತಿದೀಲ ಜಿಯಾನಗ್ ಬೇಯ್ಪದು ಕೊರ್ರಾಗೆ ಪುಲ್ಲಿಗೆ ಪೂರ ತುಲೆ ಏತ್ ಎಲ್ಲಿಲ್ಲ ತೆತ್ತಿಂದು ಕಲ್ಲರ್ಲ ಚೇಂಜ್ ಇಪ್ಪುಂಡು. ಆ ಮಂಡೇರ್ನ ನಾವು ಕಿನ್ನಿ ದೀಂಡ ಮರಿಯಲತ್ತೆ ಒರಿಯರ್ಲ ಒರಿಯುಜಿ ಐಡ್ದು ಬಾಲೆಂಡಲ ತಿನ್ನಡು ಅಂದು ಅಂಚ ದೇತೆ ದೀನಿ ಏಕೆ ಆನ್ ಪಂಡ ಒಂಜಿ ವೀಡಿಯೋ ಉಂಡಲ ಮಲ್ತ್ ಕೊರ್ಪೆ ಅಂದು ನಾನು ಇತ್ತೆ ಅಜ್ಜಿ ಬೊಕ್ಕ ನಿಮ್ಮಿ ಬೇಯ್ಪದು ಕೊರ್ಪೆರ್ ಆಯ್ಗ್ ಅಂಚ ಮೂಜಿ ಇತ್ತೆಂಡು ನನ್ನ ಫೋನೆಟ್ಟವಲ್ಲ ದೀಂಡ ಒಂಜೊಂಜಿ ಬೇಯ್ಪದು ಕೊರ್ರಾಪುಂಡು ಆಯ್ಗ್ ವನಸು ದೊಟ್ಟುಡು ಅಂದು ಅಂಚ ಎಕ್ ಪತ ಆತನಿ ಯಾನ್ ಏರ್ಲ ತೂದಿತ್ತಿಜಾರ್ ನಂದು ಊರು ಊರ್ದ ವೀಡಿಯೋ ಪಂಡ ಪೂರಲ ಬರ್ಪುಂಡತೆ ಐಕೋಸ್ಕರ ಉಂದುಲ ಒಂಜಿ ತೊಜಪ್ಪಾಗ ಅಂದ್ ಗೊತ್ತಿತ್ತಿಜಿಂಡ ಅಂದ್ ಅಂಚ ಉಂದು ಮಾತ್ರ ರುಚಿ ಇಪ್ಪುಂಡು ತೆತ್ತಿ ಅಂಚ ಈ ಜನ ತುಲೆ ಮಧ್ಯಾಹ್ನ ದುಂಬು ಇಲ್ಲದ ಉಲೈ ಬರ್ರ ಮನಸ್ಸಿಜ್ಜಿ ಎಕಡೆ ಹೊರಗಿಡ್ತೆ ಪೋದು ಒಂತೆಯ ಯಾನ್ ಜೆತ್ತೆ ಮಧ್ಯಾಹ್ನ ಪಂಡ 12:30 ಗಂಟೆ ಅನಾಗ ಎಡ್ದು ಬೊಕ್ಕ ಯಾನ್ ಎನ್ನೆ ಯಾನತ್ ಗುಜ್ಜೆ ಮೂರೊಂದು ಇತ್ತೇರ್ ಅಂಚ ಲಕ್ಕೆ ಲಕ್ಕದು ಒಂಜಿ ರಡ್ಡ್ ಪಚ್ಚಿರ್ ಗುಜ್ಜೆ ತಿಂದೆ ಒರ ಎಣ್ಣೆ ಗಟ್ಟಿ ಮಲ್ಪುನುಂದು ಗಟ್ಟಿ ಮಲ್ಪರ ಗುಜ್ಜೆ ಕಮ್ಮಿ ಆಂಡ್ ಐಕೋಸ್ಕರ ಆಶನಕ್ಲು ಪಂಡೇರ್ ಗಟ್ಟಿ ಇರ್ದು ತೊಂದ್ರದ ಕರಟ್ ಮೈಪುಗ ಕಾಂಡೆಗ್ ಆಪುಂಡು ಉಂದು ಅಂಚ ತೊಂದ್ರದ ಕರಟ್ ಮೈಪುನೊಂದು ಇತ್ತೆ ರೆಡಿ ಮಲ್ತ್ ದೀತೆನ್ ಅಂಚ ಯಾನ್ ತೆತ್ತಿ ಪುಡತ್ತೆಂಡ ಯ ಪುಡಂಡ ಪುಡಂಡ ಇಜ್ಜಿ ಪುಡತ್ತೆಂಡೆ ನಮ್ಮ ಏನಾನು ಪುಡ ಏರ್ದೈತ ಪಂಡೊಂದು ಪುಲ್ಲಿಗಂದು ತೀದ್ ಯಾನ್ ಪುಡತ್ತೆಂಡ ಅಂಚ ಎಂಕುಲು ಮೆಗ್ದಿ ಪಲ್ಲಿ ಜಿಯಾನ್ ಲೆತ್ತೊಂದು ಇಂಚೆನೆ ತಿರ್ಗೊಂಬರ್ಕಂದು ಪಿದಡ್ನಿ ಜಿಯಾನ್ ಅವುಲುಲ್ಲೆ ಆ ಸಹಾಯ್ ಪಾನು ಇಂಚಿರ್ದು ಇಂಚಿರ್ದು ಶಾರ್ಟ್ ಕಟ್. ಮತ್ತೆ ಶಾರ್ಟ್ ಕಟ್. ಎಂಕಲ್ನಲ ಬಯ್ಯದ ಪುರಾಂಡ್ ಚಾ ತಿಂಡಿ ಇಂದು ಅಂಚ ಅಂಚ ಒಂಜಿ ರೌಂಡ್ ಪೋಂದು ಬರ್ ಪೋದು ಬರ್ಕಂದು ಪಿದಾಡ್ಡಿ ಕೋಡಲ ಇಂಚಿ ಬತ್ತಿತ್ತು ಅರ್ಧ ಬತ್ತದ ಪೋಯಿನಿ ದಾದ ಪಂಡ ಅಡೆ ಮುಟ್ಟ ಪೋದಿತ್ತು ಜತೆ ಅಂಚ ದಾಗ ಈ ಜನದಲ್ಲಿ ಪತ್ತೊಂದು ಪಿದಾಡ್ಡಿ ಅಂಚ ಎಂಕುಲೋರು ಅಂಚಿ ಪೋಪುನೊಂದಿತ್ತ ನವಿಲ್ದ ಗರಿ ನಿಮ್ಮಿ ಉಂಡ ತೂವೊಂದು ಬರ್ಕಂದು ಬೊಂಬಾಯಿ ಪತೊಂಪಾರ್ಲ ತಂದು ಅವು ನವಿಲ್ದ ಗರಿ ಬೂರ್ದುಜಿಗೆ ಅಮ್ಮ ಕೈ ಕಂಜಿ ಕಟ್ಟಾರ ಪೋಯಿರತ್ತೆ ಐಕ್ ಬೊಚ್ಚಿ ಬಂಡಿ ಅಲ್ಪ ರಡ್ಡು ಉಂಬಿಲ ತೆಚ್ಚು ಉಂಡು ಪೆರಂಗ ಇಜ್ಜತ ಒಂಜಿ ಪೆರಂಗ ಇಜ್ಜ ಅವಳು ಇತ್ತನ ರಡ್ಲ ಕಪ್ಪಾತನ ಜಿಯಾನೆ ಎದುರು ಬಲ್ಪೊರ್ಚಿ ಉಚ್ಚು ನಿಮಿ ಇತ್ತಂಡ ಒಟ್ಟಾರೆ ಬಲ್ಪುನತೆ ಪಜೀರ್ ಪೂರ ಇಪ್ಪುನಾಗ ಹಾಂ ಒಂದುದಲೆ ಪರ್ತಿದ ದೈ ಪೂರ ಪರ್ತಿ ಪೂರ ತೀರ್ಥ ಬುಡ್ದನು ಒಂದು ಇಲ್ಲನ್ ಕೋಡ ಜಿಯಾನ್ ಕೇನೊಂದಿತ್ತೇನೆ ತುಲಿ ಎಂಕೂಲು ಇಡ್ಡಿ ನೀರ್ದ ಟ್ಯಾಂಕಿ ಅಂದು ಎಂಬುದಾಗಿ ನೀರ್ದ ಟ್ಯಾಂಕಿ ನೀರ್ದ ಟ್ಯಾಂಕಿ ಅದು ತೇರೇ ಗೊತ್ತು ನೀರ್ದ ಟ್ಯಾಂಕಿ ಅದಿಪ್ಪು ಗೊತ್ತು ಜು ಬಾಬಾ ಅಮ್ಮ ನಿಮಗೆ ಬೈದಿದ್ರೆ ಗೊತ್ತಾಯ್ತು ಎಂಕ್ಲು ಇಡೇ ಬರೋಂದಿತ್ತೆ ನೀರಿಗೆ ದುಂಬು ಪನೊಂದಿತ್ತೈತೆ ನೀರಿಗೆ ಬರೋಂದಿತ್ತೆ ಅಂದೆ ತುಲೆ ಎಂಕ್ಲೇನ ಕಂಡ ಕಡತ್ತದ ಈತ ಬರೋಡಿತ್ತೇನೆ ನೆಟ್ಟೊಂಜಿ ನೇರಳದ ಪರ್ದು ರಾಶಿ ರಾಶಿ ಒಂದಿತ್ತಂಡು ಪಂಡ ಕಾರಿಗೆ ಪೂರ ಪತ್ತ ಒಂದಿತ್ತೇನೆ ಇತ್ತ ಒಂಜಿ ಲೆಜ್ಜಿ ನೇರಳದ ಪರ್ದು ಅಂಚ ನೆಟ್ಲ ಕುಕ್ಕು ನೆಟ್ಟದ ನೆಟ್ ಅಲ್ಲ ಕುಕ್ಕು ಬುರ್ದುಂದಿ ಉಂದಿಯರು ಕಟ್ತು ಬಾರ್ದು ನೀತು ಉಂದು ಕಟ್ತದ ತುಲೆ ಓಲಂಜಿ ಗುವೆಲ್ ತೋಜುಂತುಲೆ ಅಡೆ ಬಾರೊಂದು ಇತ್ತ ನೆಟ್ಟ ಪೂರ ರಾಶಿ ಬಾರ್ದೇರು ಮುಳ್ಳು ಪೂರ ಅಂಚ ಅಂಚಿ ಪೋರ್ಚಿ ಅಂಚಿ ಪೋರ್ಚಿ ನೆಟ್ಟದಲ್ಲ ಕುಕ್ಕು ನೆಟ್ಟು ಓಂಡು ಕುಕ್ಕೆ ತೋಜ್ಜಿ ಕುಕ್ಕುದ ಮರವು ಒಂದು ಗುವೆಲ್ ಒಂದು ಗುವೆಲ್ ಎಂಕ ಐತಾಲ್ ಪೋಪು ಜೊತೆ ಜಿಯಾನ್ ಬತ್ತೆಂಡ ಕೂಡ ಆಯ್ ಪೋಪೆ ನೆಟ್ಟೆ ಹಿಡ್ದು ನೀರು ಪತಾರೊಂದು ಇತ್ತನು ಓಯ್ ತಲ್ಪ ಪಾರ್ಲ ಪೋಡ್ಗೆ ಆಪುಂಡು ದಾದ ಪಂಡ ಮಣ್ಣು ಮಣ್ಣುದತೆ ಅಂಚ ಅವು ಮಸ್ತ್ ವರ್ಷ ಆಂಡ ಐಕ್ಕೋಸ್ಕರ ಎಂಕುಲು ದೂರಡೆ ಒಂದು ಮಸ್ತ್ ವರ್ಷ ಆಂಡ್ ಇಕೊರಲ್ಲ ಹ್ಞೂ ತುಲ ಅವು ಎಂಕುಲು ಇಲ್ಲಿ ಪುನಗ ಈ ಟಯರ್ಡ್ ಪೂರ ಗುಬ್ಬೆದು ಓಲ್ ಟಯರ್ ದೀತಿರ್ತಲ್ಲ ಐಟ್ ಇತ್ತ ಇತ್ತಲ್ಲ ಏನೆಲ್ಲ ಕಂಚು ಕಾರೆ ಪಟ್ಟು ಕಟ್ಟೋದು ಇತ್ತಂಡ ಬಲ್ಪಡವು ಇತ್ತ ಬರ್ಪು ಜೊತೆ ಇತ್ತನ ಪೂರ ಬಲ್ಲೆ ನಿಗ್ಗಿದ್ ಪೋತು ನಂಜ ಬರ್ರನೆ ಬಂಗ ಅಂಚ ನೆಟ ಇತ್ತ ಬಂಗ ಆಪುಂಡು ತುಲವಲು ಗುಜ್ಜೆ ಎಲ್ಲ ಬುಲೇದಿ ಜಂದತ ಗುಜ್ಜೆ ಅಂಡ ಇಟ್ಟು ಇತ್ತ ಇತ್ತ ಕುರಿದೆ ಪೋಂದುಂಡು ಗುಜ್ಜೆ ಎಲ್ಲ ಲಂಚಿ ಪೋಯ ಐತ ಕಂಡೋಡು ತಿರ್ಗುನು ತುಲೆ ಊರುಡುಂಡತೆ ನಮಕ್ ಓರೊಕ್ ಪಕ್ಕ ಮರ್ದು ಪೋಡೊಂದಿಜ್ಜಿ ಯಾನ್ ವೀಡಿಯೋ ಶುರು ಮಲ್ಪುನಗ ನಾನು ಫೋನ್ ಬರೋದುಂಡಿತ್ತು ಆಂಟಿನ ಫೋನ್ ಬರೋದುಂಡು ಒಂದು ನೇಲ ನೆಲ್ಲಿಂದು నేను ಕಷಾಯ ಇದು ಬರ್ಪೇರು ಏನಕ್ಕಿದೆ ಬೇರೆ ಬೇನೆ ಪೋಯಿಪುಂಡತೆ ಐಕ್ಕಿಗೆ ಅಂಚ ಒಂದು ನಿಮಿಷ ಫೋನ್ ದೆಪ್ಪೆ ಹಿಡ್ದೊಕ್ಕ ಪಾತೇರು ಕೊಂಚ ಫೋನ್ ಬರ್ತೇನೆ ಅಂಚ ಫೋನ್ ಪಾತೇರ್ದು ದೀನಿ ದಾದ ಪಂಡ ಒಂದು ಅವೇ ಪಂಡತೆ ನೆಲೆ ನೆಲ್ಲಿ ಕಷಾಯ ಇದು ಪರ್ಪೇರ್ತಲೆ ನೆಲ್ಲಿ ನೆಲ ನೆಲ್ಲಿ ನೆಲ್ಲಿ ಏನಂತ ನೆಲ್ಲಿ ನೆಲ್ಲಿಕಾಯಿ ನೆಲೆ ಟಾಪು ಅಂಚೆನುಂಡು ಮಾತ್ರ ತಾ ನೆಲ್ಲಿಲ್ಲ ನೆಲ್ಲಿಕಾಯಿದಲೇಗ ಅಂಚ ಊರುಡಿತ್ತು ನಕ್ಲೆ ಪೂರ ಉಂಡು ತವಲ ದುಂಬುದ ಪ್ರಾಯದಕ್ಲು ಪೂರ ಇಪ್ಪಿಯೋದಿಲ್ಲ ನಕ್ಲೆ ಪೂರ ಮರ್ದೆಲ್ಲ ಗೊತ್ತಿಪ್ಪುಂಡು ಅಂಚ ಇತ್ತೆ ಇಡೆ ಬತ್ತಿ ಬೊಕ್ಕ ಅಮ್ಮ ಇನಾಂಡಲ ಏನ ಕಷಾಯ ಪೂರ ಮಲ್ತು ಕೊರ್ಪಿರತ್ತೆ ಅಂಚ ಎಂಕ್ಲು ಅಂತ ಅಂತೆ ಗೊತ್ತಾಪುಂಡು. ಮಮ್ಮಿ. ಹ್ಞೂ ಹ್ಞೂ thank you ಆಂಟಿಗೆ ಪಾಪು ಕಡತ್ತಿ ಬೊಕ್ಕ ಕೊರ್ಲೆ ಅವೇ. ಓ ಇಂಕ ಪೂ ಕೊರಿಯೆ ಐನ್ ಮಂಡೆ ದೀಪಿ ಜಿಲ್ಲ ಬೊಕ್ಕ ಕೇನ್ವಿ ಯಾನ್ ಕೊರ್ನೆ ಪೂ ಉಂಡು ನನಂಜಿ ಕೈಟ್ ಉಂಡು ಅವು ಏರೆ ಪಂಡ ಅಮ್ಮ ಅಮ್ಮ ಪತ್ತೊಂತಿದಾಗ್ನೆ ಅಂಚ ಅವ್ಲು ಬಲ್ತಂತುಲಿ 1000 2000 3000 ಪನೊಂದು ಬಲ್ತಿನಿ ತುಲಿ ಇದು ಎಂಕುಲು ನೆಟೆ ಉಂತಿಯ ಆತೇ ಏತ್ ಬಲ್ತೆ ತುಲಿ ಅತ್ತೆ ಪಾರ್ ಬರ್ಪೆ ತುಲಿ ತುಲಿ ಕೈಟೊಂಜಿ ಕೋಲು ಎಂಕ್ಲೆಗ್ ತಿರ್ತರ್ದ ಯಾನ್ ರೇಸ್ ಗಿಜ್ಜಿ. ಮಮ್ಮಿ, ವರ ವರ ವರ. ಏನ ಯಾನ್ ಬಲ್ಪುಜಿ ಒಂದು. ಇಂಚ ಬಲ್ತ ಬಲ್ತ ಇಂಚ ಇಂಚ. ಹೋಲ್ ತಿರ್ಗವನು ಓಡೆಯ. ಇಂಚ ಇಂಚ ಬಲ್ತ. ಆಹಾ, ಆಪುಜಿ ಎಂಕ್ ಬಲ್ಪಾರ. ಇಂಚ ಇಂಚ. ಯಾನ್ ಅಜ್ಜ, ಎಂಕ್ ಆಪುಜಿ ನನ್ನ ಬಲ್ಪಾರ. ಇತ್ತೆ ಇಂಚ ಇಂಚ ಬಂದು. ಆಪುಜಿ. ಅಂಚನೆ ಪೋಲೆ. ಯಾನ್ ಬಲ್ಪಾರ ಆಪುಜಿ. 2 1 ಗೋ. ಯಾ ಬಲ್ಪುಡಿಗೆ, ಯಾ ಬಲ್ಪುಡಿಗೆ, ಎನ್ನ ಮಗ ಅಂತಲೇ. ದೂರ ದೂರ. ಇನಿ ಒಂತೆ ಮಲ್ಲಿಗೆ ಉಂಡು ನೆಟತುಲೆ. ಇತ್ತೆ ಬರ್ಸ ಬತ್ತನತೆ, ಐಕೊಂಚು ಚುರು ಚುಚುರು ಜಾಸ್ತಿ ಆವೊಂದು ಉಂಡು.